ಮದಿಮೆ ಒಂದೆ ಬಾಲನಗ ಅಗ್ಲೇನ್ ಕೆರ್ದು ಮುಗ್ಲೇನ್ ನಡು ಸಾದ್ರಿ ಬಾರ್ದು ಇಡೇ ಬಂದ ಮತ್ತೆ ನಾಯ ಮೇಬಿ. ಅನ್ನಮ್ಮ ಕಾವ್ಯ ಕಾವ್ಯನ ಇಂಬೆಂಡದೆ ಕಾಲಿ ಇರಗು ಕಣ್ಣೆ ಎತ್ತು ಕಾವ್ಯ ನಮ್ಮಗ್ಲ ಕಂಡೆ ನಾಡಿದ್ದೀವಿ. ಅಣ್ಣ ಈಗ ಆಸೆ ಇರ್ತುದು ಆಯ್ತು ಮದುವೆ ಆಪುನ ಆಸೆ ಬತ್ತುಂಡು ಆಯ್ತು ಕಾವ್ಯ ನಮ್ಮ ಗುಡ್ಜ ಪಂಡದು ಅರೆನ್ ಕೆರ್ದು ಮುಗ್ಲ ನಡು ಸಾದಿರ ಬತ್ತು ಪಾರ್ದು ಈರನ್ ಮದುವೆ ದಿನ ಅಲ್ಕಡ್ ಮೂದಿ ಕಾಸಾಯೆ. ಮಾತ ವಿಷಯ ಪಂಡೇರು ఆయన ఆదుకోండు నన్న ఎక్కడ ఉప్పుగా పండదు ఇమ్మడ రిక్వెస్ట్ ಮಾಡ್ತೇರು ಅಂಡ ಆಯ ಉಪ್ಪಿಜೆ ಆಯ್ಕೆ ಯಾನು ಮುಗ್ಲನ್ ಕಂತು ಮೂಲಂತಾಯ್ನಿ ದುಂಬೆ ಪಂತಲೆತ್ತ ಎಂಚ ಪನ್ಪುನ್ ಪನ್ಲೆ ಎನ್ನಮ್ಮ ದುಂಬೆ ಒಂಜಿ ಹಾರ್ಟ್ ಪೇಷಂಟ್ ಎಲ್ಲೆಡೆನ್ನ ಅಮ್ಮೇರನ್ ಕಲೆಂದು ನಿಂಕ್ ಅಪ್ಪೆನ ಕಲೆಯನ್ನ ಆಸೆ ಹೆಚ್ಚಾಂಡು ಐಕೆ ಪಂಡಿಜಿ. ಈ ನಿಜವಾದ ಮನುಷ್ಯ ಅನ್ನಂದಾಂಡ ದಿಕ್ಕು ದೇವರ ಮಿತ್ತು ಒಂಜಿ ಚೂರಂಡಲ್ ಭಯ ಭಕ್ತಿ ಉನ್ನಂದಾಂಡ ಕಾವೇನ ತರದೆ ಮಿತ್ತು ಕೈದಿದ್ದು ಪನು ಕಾವೇನಿನ ಮಗಳ ಅತ್ತಂದು. ಸ್ವಂತ ಮಗಲಿಗೆ ತನ್ನ ಮಗ ಮಗಲ ಸ್ಥಾನ ಕೊರ್ಚಿಂದ ಆಯ್ಕೆ ನಮ್ಮೆರ ಸ್ಥಾನ ಎಂಚ ಕೊರ್ಪು ನಮ್ಮ. ಖುಷಿ ಆಡು ನಾನಾಂಡಲ ಎಡ್ಡೆಡುಪ್ಪುಗ ಮಾತೆರ್ಲ ಆವಡೆ ಕಣ್ಣಾರ ಕಂಡರು ಪರಂಪರಿಸಿ ನೋಡಬೇಕು ಅನ್ಕೊಂಡು ನೆಕ್ಕೆ ಒಂಜಿ ಆನು ಒಂಜಿ ಪೊನ್ನಡ ಪಾತೆರ್ನೆ ನಮ್ಮ ಏ ಫಲ ಬೇತ ಎಣ್ಣೆರ ಬಲ್ಲಿ ಒಂಜಿ ಪೊನ್ನಗ್ ಒಂಜಿ ಪೊನ್ನ ನ್ಯಾಯ ಕೊರಿಯರ್ಗೋಸ್ಕರ ನಿನ್ನ ಮಗೆ ಹೋರಾಡ್ನ ವೆಚ್ಚೋಡೆ ಹಾಕೊಂಡು ನಿನ್ನ ಮಗನು ಮದಿಮೇರ ಎನ್ನ ಮಗಲು ಪುಣ್ಯವಂತಲ್ ಅಂಚಾಂಡ ಆಯ್ನಾತ ಬೇಕು ಒಂಜಿ ದಿನ ದಿಲಿ ಮದಿಮೆ ಆಂಡತ್ತ ಇತನೇಟ ನಿಗಲಿಗೆ ಇತ್ತಾರೆ ಮೆಕ್ಕಲ ನಾಡು ದಾಲ ಉಂಡಾನ್ ಇತ್ತೆ ಆತ ಒಟ್ಟಾಯಿ ಲೆಕ್ಕೊಂಡು ಯಾನಿಗೆ ಏನಂದಿಲ್ಲ ನಿಕ್ ದಾಲ ಇನಿ ಬೈಯರ್ ದಾಲ ಉಂಡಾನ್ ಪನ್ಪೆರು ಮೂಲು.